ಮೂಲಕ ಶೇಕಡ 100 ಫಲಿತಾಂಶ ದಾಖಲಿಸಿದ್ದಾರೆ. 2017-18 ಸಾಲಿನಲ್ಲಿ ಜಿಲ್ಲೆಯಲ್ಲಿ ಒಟ್ಟು 35 ಶಾಲೆಗಳಲ್ಲಿ ತುಳು ಪಠ್ಯ ಯೋಜನೆ ಅನುಷ್ಠಾನಗೊಳಿಸಿದ್ದು, ಈ ಪೈಕಿ 22 ಶಾಲೆಗಳ 10ನೇ ತರಗತಿ ವಿದ್ಯಾರ್ಥಿಗಳು ಪರೀಕ್ಷೆ ಬರೆದಿದ್ದಾರೆ. ತುಳುವನ್ನ ತೃತೀಯ ಭಾಷೆಯಾಗಿ ಕಲಿತು ಎಸ್ಎಸ್ಎಲ್ಸಿ ಪರೀಕ್ಷೆ ಬರೆದ 416 ವಿದ್ಯಾರ್ಥಿಗಳಲ್ಲಿ ಎಲ್ಲರೂ ಪಾಸ್ ಆಗಿದ್ದು, ಶೇಕಡ 100 ಫಲಿತಾಂಶ ದಾಖಲಿಸಿದ್ದಾರೆ. ಇದಕ್ಕೆ ಕಾರಣರಾದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಶಿಕ್ಷಣ ಇಲಾಖೆಯ ಅಧಿಕಾರಿಗಳು, ಶಾಲೆಯ ಮುಖ್ಯ ಶಿಕ್ಷಕರು, ತುಳು ಭಾಷಾ ಶಿಕ್ಷಕರು ಮತ್ತು ವಿದ್ಯಾರ್ಥಿಗಳಿಂದ ಸಾಧ್ಯವಾಗಿದೆ. ತುಳು ಪಠ್ಯ ಬೋಧನೆಗೆ ವ್ಯಾಪಕ ಬೆಂಬಲ ವ್ಯಕ್ತವಾಗ್ತಾ ಇದ್ದು, 2018-19ನೇ ಸಾಲಿನಲ್ಲಿ 100ಕ್ಕೂ ಅಧಿಕ ಶಾಲೆಗಳಲ್ಲಿ ತುಳು ಪಠ್ಯವನ್ನ ಬೋಧನೆಗೆ ತುಳು ಅಕಾಡೆಮಿ ಮುಂದಾಗಿದೆ. ಎಸ್ಎಸ್ಎಲ್ಸಿ ಪರೀಕ್ಷೆಯಲ್ಲಿ ತುಳು ಭಾಷೆಯಲ್ಲಿ ಉತ್ತೀರ್ಣರಾಗಿರುವ ಎಲ್ಲಾ ವಿದ್ಯಾರ್ಥಿಗಳನ್ನ ಮತ್ತು ಅವರಿಗೆ ಬೆನ್ನೆಲುಬಾಗಿ ನಿಂತ ಶಾಲೆಗಳ ಆಡಳಿತ ಮಂಡಳಿಗಳನ್ನ ಅಭಿನಂದಿಸುವ ಕಾರ್ಯಕ್ರಮ ಜೂನ್ 7ರಂದು ಪುತ್ತೂರಲ್ಲಿ ನಡೆಯಲಿದೆ. 35 ಶಾಲೆಡ್ ತುಳು ಕಲ್ಪ ಒಂದುಲ್ಲೇರು 35 ಶಾಲೆಡ್ ಐಟಿ 22 ಶಾಲೆಡ್ ಎಸ್ಎಲ್ಸಿದ ಜೋಕುಲಿ ಸತಿ ಪರಿಷೆಡು ಕುಲ್ಯ 417 ಜನ ಪನ್ನ 1850 ಜನಕ್ಕೂ ಈತ ಈ 35 ಶಾಲೆಡ್ ಕಲ್ತೊಂದುಲ್ಲೇರು. ಐಟ್ ಈ ಎಸ್ಎಲ್ಸಿಗೆ ಕುಲ್ಲಿನ 22 ಶಾಲೆದ 417 ಜೋಕುಲು ಐಟ್ ಎಂಕ್ಲಿಗೆ ಒಂಜಿ ಸಂತೋಷದಾನೆ ಬಂದಾಗ 417 ಜೋಕುಲೇಡ್ 100% ರಿಸಲ್ಟ್ ಐಟ್ಲ 82 ಜೋಕುಲು 100 ದೈದೇರು. 5 ಪಕ್ಕ 37 ಜೋಕುಲು ಸೊನ್ಪತ್ತ ಒರ್ಮದೈದೇರು. 5 ಪಕ್ಕ ಬಾಕಿ ಒಂಜಿ 222 ಜೋಕುಲು A+ ದೈದೇರು. ಅಂಚ ಈತ ಒಂಜಿ ಪೊರ್ಲುಡು ಈ ಸರ್ತಿ ಎಸ್ಎಲ್ಸಿದ ಜೋಕುಲು ಒಂದು ಮಲ್ದೇರು. ಅಂಚಾದ ಅತಿ ಹೆಚ್ಚಿನ ಶಾಲೆದಕ್ಕೂ ಕೂಡ ಭಾರಿ ಒಂಜಿ ಪ್ರೋತ್ಸಾಹ ಕೊರಿಯರು. ದಯಬನ್ನಾಗ ಆ ಶಾಲೆಡ್ಲ ಒಂಜಿ ಅಕ್ಲೆಗೆ ಒಟ್ಟು ಮಾರ್ಕ್ ತಿಕ್ಕುನೆಟ್ಟು ಅಕ್ಲೆಗೆ ಒಂಜಿ ಹೆಚ್ಚ ಪ್ರಯೋಜನದ ಒಂದು ಆತನು. ಅಂಚ ಅಕ್ಲೆಗೆ ಆ ಜೋಕ್ಲೇನು ಒಂಜಿ ಎಂಕುಲು ಅಭಿನಂದನೆ ಮಲ್ಪೋಡು ಅಕ್ಲೆಗೆ ಒಂಜಿ ಬೆರಿಸಾಯ ಪಂಡ ಅಕ್ಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರಡು ಪನ್ಪುನ ದೃಷ್ಟಿಡ್ ಅಕ್ಲೆಗೆ ಒಂಜಿ ಅಭಿನಂದನೆ ಕೊರ್ಪುನಂಚಿನ ಸಭೆಯನ್ನು ಎಂಕುಲು ಆಲೋಚನೆ ಮಲ್ದ.